ಅಶ್ವಿನ್ ಕಿಚನ್ ಮಾತ್ರೆ ನಮಸ್ಕಾರ ಇನಿ ನಮ್ಮ ಅನ್ಪುಗ ಪೆಲ್ಲ ಕಾಯ್ದವನಿ ಗಟ್ಟಿ ಇನ್ನು ಫ್ರೆಂಡ್ಸ್ ಇತ್ತೆ ಓಪನ್ ಅಂತೀವ ಈ ಥರ ಬೈದು ನಿಮ್ಮ ಶೋ ಕಟ್ ಅಂತದತ್ತೆ ಎಲ್ಲ ಇಲ್ಲಿ ಪೆಲ್ಲ ಕಾಯ್ದ ಪೀಸ್ ఒక ತಾರೈ ಪುರತೋದಿಂದು ಮಸ್ತ್ ಟೇಸ್ಟಿ ಆಪು ನಿಂಚ ಮಂತಂಡ ಗಟ್ಟಿ ನೆಕ್ಕ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಅರಿ 4 ಪಾವು ಪೆಲ್ಲ ಕಾಯ್ದ ಪಚ್ಚಿಲು ಒಂದು ಅರ್ಧ ಬೋಲು ಒಂಜಿ ಕಪ್ಪುಲ ಒಂಜಿ ಕಾಲು ಕಪ್ಪುಲ ಬೆಲ್ಲ ತಾರೈ ಒಂಜಿ ಗಡಿತಾತು ಎಡ್ಡೆ ಮುಚ್ಚಿ ಕಡೆನ ಪಾಡ್ರಿಂದ ಇತ್ತೆ ನಮ್ಮ ಒಂದು ನೀರು ಪಾಡ್ದು ಗ್ರೈಂಡ್ ಮಾಡ್ತುಗ ಗಟ್ಟಿ ಕಡೆ ಇಡೋದು ಈಗ ಅರ್ಧ ನೈಸ್ ಹಾಕ ಬೆಲ್ಲವಲ್ಲ ಅರ್ಧನೇ ಪಾಡೋದು ಮತ್ತೆ ಪೆಲಕಾಯಿ ಪಾಡ್ನು ಒಂಚೂರು ಗರ್ರ ತಿರ್ಗಂಡೆ ಒಂದು ನೈಸ್ ಹೆಚ್ಚಿ ಗರ್ರ ತಿರ್ಗಂಡೆ ಅವು ಒಂದು ತೆಗ್ ಪಾಡ್ಗ ಅಂಚನೆ ತಾರ ಇಲ್ಲ ಪಾಡ್ಗೆ ಶೋಪ್ ಮಿಕ್ಸ್ ಮಾಡ್ತದೆ ಇದು ಉಪ್ಪೊಲಿಗೆ ನೀರಿಟ್ಟು ಸಾಗೋನಿ ಬಂದ್ಪೆಲ್ಲೆಕ್ ಮಸ್ತ್ ಎಡ್ಡೆ ನೀರಿಟ್ಟು ಕೆಂಪು ಹಾಕೊಂಡು ಕಟ್ಟದು ಒಂದು ಹೀರೆಯನ್ನು ಕೊಚ್ಚಿದ್ದು ಅದಕ್ಕೆ ಕ್ಲೀನ್ ಮಾಡ್ತೀನಿ ಹೀರೆ ನಮ್ಮ ಇಂಚ ಅನ್ಬೋದು ಇಂಚ ನಾನು ಅರ್ಧ ಗಂಟೆ ಬೇಯಾಡು ಮುಚ್ಚಳ ಮುಚ್ಚಿದ್ದು ಇದು ಬೇಯ್ತಲಿತ್ತೆ ಪೀಸ್ ಬರೋದು ಮಸ್ತ್ ಟೇಸ್ಟಿ ಹಾಕೊಂಡು ಓಕೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಂತ್ಲೆ ನನ್ನದೇ ವಿಡಿಯೋ